ಕುಡ್ಲದಕಲು ಈಸ್ ಅ ಇಮೋಷನ್. ಕುಡ್ಲದಕಲು ತೂಂದುಪಿನ ಮಾಂತೆರೆಗ್ಲ ಸುಲ್ಮೆಲು ರೂಪೇಶ್ ಶೆಟ್ಟಿ ಆಕ್ಟ್ ಮಲ್ತ ನಿರ್ದೇಶನ ಮಲ್ತಿನ ಸರ್ಕಸ್ ಪಿಕ್ಚರ್ ಜೂನ್ 29 ಬುಕ್ಕ ಕುಡ್ಲಡ್ ಮಾತ್ರ ಆತ್ ಮಾಂತ ಊರುಡ್ಲ ರಿಲೀಸ್ ಆತದೆ. ಬೆಂಗಳೂರದ ಒರಿಯನ್ ಮಾಲ್ಡ್ ಶೋ ತೂಯರೆ ಊರದ ಪೆರ್ಮೆದ ಮೀಡಿಯಾ ಪರ್ಸನ್ ಜಯಪ್ರಕಾಶ್ ಶೆಟ್ಟಿ ಕುಟುಂಬದೊಟ್ಟಿಗೆ ಬತ್ತಿದ್ದೇರು. ಸರ್ಕಸ್ ಪಿಕ್ಚರ್ ತೂದಾಯಿ ಬುಕ್ಕ ಆರ್ ನಮ್ಮೊಟ್ಟಿಗೆ ಪಂಡಿನ ಪಾತೆರ ಒಂದು ಸರ್ಕಸ್ ತುಳು ಪಿಕ್ಚರ್ ಅಂಚಾನದವರ ಪೂರಾ ಭಾಷೆದ ಪಿಕ್ಚರ್ ಪಂಡ ತುಳು ಪಿಕ್ಚರ್ ಅಂತ ಪಂಡ ನಮಗೊಂದು ನಮ್ಮ ಒಳ್ಳೆ ಉಪ್ಪು ನಮ್ಮ DNA ಉಪ್ಪು ತುಳು ಅವತ್ತಂದೆ ನಮ್ಮ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿನ ಸಿನಿಮಾ ಇದೆ. ಫಸ್ಟ್ ಡೈರೆಕ್ಷನ್ ಬಂದರೆ ಸಿನಿಮಾ ತುಂಬ ಗಿರಿಗಿಟ್ ಮಲ್ತಿದ್ರು ಅವರು ಭಾರಿ ಮಲ್ಲ ಸೂಪರ್ ಹಿಟ್ ಆಗಿರ್ತದೆ. ಬಿಗ್ ಬಾಸ್ ಬರ್ತಾರೆ ವಿನ್ನರ್ ಆಗಿದೆ. ಈಗ ಈ ಸಿನಿಮಾನ ಡೈರೆಕ್ಷನ್ ಮಲ್ತಿದ್ರು ತುಳು ತುಂಬ ಪೂರ ನಮಗೂ ಸಿನಿಮಾನ ತುಳು ಪಿಕ್ಚರ್ ಒಂಚೂರು ನಾಟಕದ ಅಲಕ ಒಂಚೂರು ಆಯ್ತು ಒಂಜಿ ಹಚ್ಚಿ ಬರುವಂತ ಆಯ್ತು. ಬಟ್ ಈ ಪಿಕ್ಚರ್ ಅಂಚ ಭಾರಿ ಶೋಕದ ಪಿಕ್ಚರ್, ಕಾಮಿಡಿ ಸೆಂಟಿಮೆಂಟ್ ಒಂಜಿ ಎಸ್ಪೆಷಲಿ ಮಾತೆಲ್ಲ ತುನಗ ಪಡಿಲೇರನ್ನ ನವಂಡಿ ಪಡಿಲೇರು ತುನಗ ಭೋಜರಾಜ್ ವಾಮಂಜಿ ತುನಗ ಅರವಿಂದ್ ಬೋಳಾರ್ ತುನಗ ಅದೆಲ್ಲ ಪೂರ ತುನ ನಮಗೆ ಭಾರಿ ಖುಷಿ ಆಗ್ಬೋದು. ನಮ್ಮ ಊರದ ಕೆಲವು ಮಾತು ಕೂಡ ನಮ್ಮ ಸಿನಿಮಾ ಆಡ್ತು ಅಂತ ಪೂರ ನೆಟ್ ನಾಟಕ ಕೊಡ್ತು. ರೂಪೇಶ್ ಶೆಟ್ಟಿ ತುಲೆ ಬರೆದು ಡೈರೆಕ್ಷನ್ ಮಲ್ತದೆ ಒಂಜಿ ಎತ್ತು ಶೋಕದ ಪಾಸಿಟಿವಿಟಿ ರೂಪೇಶ್ ಶೆಟ್ಟಿ ಇವನಂಗನೆ ಗೊತ್ತಾಗ್ಬೋದು. ಎಡ್ಡೆ ಮನಸ್ಸು ಏಪಲ್ಲ ಪ್ರತಿಯೊಂದು ಅಟ್ರಾಕ್ಟ್ ಮಾಡ್ಕೊಂಡು ಯಾವನ್ ಸಕ್ಸಸ್ ರೂಪೇಶಿಗೆ ದಾಯ ಕೊರ್ಪಣೆ ಬಂಡ ದೇವೆಲ್ಲ ಹುಡುಗನ ಒಂಜಿ ಮನಸ್ಸು ಬಾರಿ ಎಡ್ಡೆ ಮಾತ್ರೆಲ್ಲ ಸೇರಿಸೋದು ಮಾತ್ರ ನೆಗೆಟಿವ್ ಒಳ್ಳ ಮನುಷ್ಯ ಪಾತ್ರ ಜನ ಒಂಜಿ ಅದೊಂದು ಸ್ಪೀಚ್ ಕೇಳೊಂದಿರ್ತದೆ ಏಪಲ್ಲ ಅಚೀವ್ ಮಲ್ಪರೆ ಟ್ರೈ ಮಲ್ಕೊಂಡು ನಮ್ಮ ನೆಟ್ ಒಂಜಿ ಸಂದೇಶ ಉಂಟು ಮಾತೆಲ್ಲ ಒಂದು ಜಾಬ್ ತಿಕ್ಕೊಂಡ್ಯಾವು ಪ್ರಯತ್ನ ಮಲ್ಪೇರ ಅಂಚ ಒಂಜಿ ಪ್ರಯತ್ನ ಮಲ್ಪೊಡ್ಡ ಅಂಚವಾದ ಒಂದು ಫ್ಯಾಮಿಲಿ ಸೆಂಟಿಮೆಂಟ್ ಮಸ್ತ್ ಖುಷಿ ಆ್ಯಂಡ್ ಫ್ಯಾಮಿಲಿ ಸಮೇತ ಬರ್ತಿದ್ದೆ ಕೂಡ ಆದಿತ್ತು ಪಿಕ್ಚರ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಭಾರಿ ಎಡ್ಡೆ ವರ್ಕ್ ಮಲ್ದೇರು ಲೈಕ್ ಆಲ್ ದ ಬೆಸ್ಟ್ ಭಾರಿ ಎಡ್ಡೆ ಆವಡೆ ಅಂಚೆ ಇಂಚಿನ ಮಸ್ತ್ ಸಿನಿಮಾ ಬರುತ್ತೆ. ನಮ್ಗೆ ಗೊತ್ತುಂಡು ತುಳು ಸಿನಿಮಾದ ಬಜೆಟ್ ಒಂದು ಸೀಮಿತ ಮಾರುಕಟ್ಟೆ ನಮ್ಮ ಬಜೆಟ್ ನಡ ಒಂದು ವೇಳೆ ಎಡ್ಡೆ ಬಜೆಟ್ ತಿಕ್ಕೊಂಡ ಕೇವಲ ತುಳು ಕನ್ನಡ ತಮಿಳು ತೆಲುಗು ಮಲಯಾಳಂ ಹಿಂದಿ ಪೂರ ಭಾಷೆಡ್ಲ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ರೈಸಡ್ ಪಂಡದು ಆಮೇಲೆ ಆ ದೇವರ ನಟೊಂದು ತೂವಿನೇಟಿಗೆ ಇಷ್ಟ ಆಯ್ನ ಸೀನ್ ಡೈಲಾಗ್ ಒಂಜಿ ಎಂಚಿನ ಪಂಡ ತುಲೆ ನಮ್ಮ ಜಾಬ್ ಒಂದೇ ಒಪ್ಪುವ ನಮ್ಮ ಪ್ರಯತ್ನ ಬರೋದು ಪಾತ್ರ ಒಂಜಿ ಪಪ್ಪಗೆ ತಕ್ಕ ಮಗೆ ಅದು ಯಾನು ಕೂಡ ಬಂತು ಬುಕ್ಕ ಒಂಜಿ ಟೀಮ್ ವರ್ಕ್ ಎಂಚ ಆಪಣೊಂದು ತೋಜುದು ಡೈಲಾಗ್ ಹೊಡೆದಲ್ಲ ಇಂಕ್ ಆಯ್ತು ಸಂದೇಶ ಬಾರಿ ಇಷ್ಟ ಅಂಡ್ ಬುಕ್ಕ ತುಲೆ ಮತ್ತು ಸಿನಿಮಾ ಒಂಜಿ ಡಬಲ್ ಮೀನಿಂಗ್ ಉಪ್ಪುಜಿ ದಂದ್ವಾರ್ಥ ಉಪ್ಪುಜಿ ಅಲ್ಲ ಭಾರಿ ಪೊರ್ಲುದ ಮಾತೆಲ್ಲ ಫ್ಯಾಮಿಲಿ ಸಮೇತ ಕೊಲ್ಲುದು ಮಸ್ತ್ ತೆಲ್ತಾಯಿನಿ ಮಸ್ತ್ ಖುಷಿ ಆಡು ಪೂರ ಸರ್ಕಸ್ದ ಫ್ಯಾಮಿಲಿಗೆ ಹ್ಯಾಟ್ಸ್ ಆಫ್ ನಿಖಲ್ನ ಟೀಮ್ ನಲ್ಲ ಇಂಚಿನ ಸಕ್ಸಸ್ ಆದ ಮಸ್ತ್ ಮೂವೀಸ್ ಕೊರಡಂದು ಯಾನು ಹೃದಯಾಂತರ ಅಳದು ದೇವರಡ ಬೇಡ. ಥ್ಯಾಂಕ್ ಯು. ನಮಸ್ಕಾರ. ನವೀನ್ ಪಡೀಲ್ ನಿಕ್ಲೇರ್ದ ತಿನ್ನ ಕುಸಲ್ ದರಸೆ ಕುಡ್ಲದಕ್ಕಲು ಪಂಡಿಗೆ ಕುಡ್ಲಡಿತಿನಕ್ಲೆ ಕುಡ್ಲದಕ್ಕಲು ಪಂಡ ಗೊತ್ತಾಪು ಇದೇ ಇವಾಗ ಕುಡ್ಲದಕ್ಕಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡದೊಂಜಿ ಪೊರ್ಲ ಚಾನಲ್ ಯೂಟ್ಯೂಬ್ ಮಾತ ಬೈದಿದ್ದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬಂದಾಗ ನೆಟ್ಟು ಬರ್ಪಿನ ಕುಡ್ಲದಕ್ಕಲ್ನ ಭಾವನೆಲು ಕುಡ್ಲದಕ್ಕಲು ಕಲಾವಿದರು ಕುಡ್ಲದಕ್ಕಲ ಸಾಧನೆ ಬೊಕ್ಕ ಕುಡ್ಲದಕ್ಕಲು ಮೂಲ ಇಂಜಿನ ಮಂದು ಮೂಲೆ ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರುನು ಕುರಿದು ಬೆಂಗಳೂರು ಅವಾರ್ಡು ಅತನ ಬಿದೈನಿ ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪುನೊಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ಡು ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಲ್ಕೇರಂದ ಅಕಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲದಕ್ಕಲ್ಲ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪುನಂಚಿನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ವೆರೈಟಿ ಐಲ್ನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇರೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಬೇರೆ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲದಕ್ಕಲು. ನಮಸ್ತೆ. ಹಾಯ್ ಹಲೋ ನಮಸ್ಕಾರ. ನಾನು ಜಯಪ್ರಕಾಶ್ ಶೆಟ್ಟಿ ಮಾತಾಡೋದಿಲ್ಲ. ಕುಡ್ಲ ಈಸ್ ಅವರ್ ಸಿಟಿ, ಕುಡ್ಲದಕ್ಕಲು ಈಸ್ ಅವರ್ ಇಮೋಷನ್ಸ್. ಕುಡ್ಲ is our city. Kudladakulu is our emotion.